ನಮಸ್ತೆ ಮಾತೇರಿಗ್ಲ ಬೂತಾಯಿ ಪುಳಿ ಮುಂಚಿ ಟೇಸ್ಟಿ ಆದ ಸೂಪರ್ ಬಾತುಂಡು ಅಂಚೆನೆ ಏರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜರ ಆಕು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ಲ ಮಲ್ಪ್ಲೆ ಇತ್ತೆ ತೂಕ ಬೂತಾಯಿ ಪುಳಿ ಮುಂಚಿ ಎಂಚ ಮಲ್ಪುನ್ ಪಂದು ಯಾನೊಂಜಿ ಹಾಫ್ kg ಅರ್ಧ kg ದಾತು ಬೂತಾಯಿಗೆ ತೊಂದೆ ಸಾರ್ಟಿನ್ ಪನ್ಪೇರು ಅವೇನು ವಾಶ್ ಮಲ್ತು ಲೈಕ್ ಮಲ್ತು ದೀತೆಯಾನು ಮಸ್ತ್ ಮಲ್ಲ ಬೂತಾಯಿ ಅತ್ತು ಒಂದು ಒಂತೆ ಮೀಡಿಯಮ್ ಉಂಡು ఒక రసకు కట్ మల్ತು ಪಾಡ್ರಿಗೆ ಗ್ರೇವಿಗೆ ರೆಡ್ ಟೊಮೆಟೊ ನಾಲೈನ್ ಕಾಯಿ ಮುಂಚಿ ಬೊಕ್ಕ ಒಂಜಿ ಆನಿಯನ್ ನೀರುಳ್ಳಿ ಬೊಕ್ಕ ಒಂಜಿ ಮಲ್ಲ ರಡ್ಡ್ ಇಜ್ಜಿಂಡ ಒಂಜಿ ಬೆಳ್ಳುಳ್ಳಿ ಕಟ್ ಮಲ್ತು ದೀತೆ ಮಲ್ಲ ತುಂಡು ಶುಂಠಿ ಒಂದು ಬೇಯನಾಗ ಕಟ್ ಮಲ್ತು ಪಾಡ್ರಿಗೆ ಪೂರ ವಾಶ್ ಮಲ್ತು ದೀತೆ ಆನಿಯನ್ ಬೊಕ್ಕ ಟೊಮೆಟೊ ಪೂರ ವಾಶ್ ಮಲ್ತು ದೀತೆ ಐಟ್ ಗಾರ್ಲಿಕ್ ಮಾತ್ರ ಏನು ಕಟ್ ಮಲ್ತು ದೀತೆ ಒಂದು ಖಾರ ಕಮ್ಮಿ ಇತ್ತಿನ ಮುಂಚಿ ಗ್ರೀನ್ ಚಿಲ್ಲೀಸ್ ನಿಕ್ಕುಲು ಖಾರ ಜಾಸ್ತಿ ಇತ್ತಂಡ ಕಮ್ಮಿದಾಗೆ ತೊನ್ಲೆ ಖಾರ ಜಾಸ್ತಿ ಇತ್ತಂಡ ಕಮ್ಮಿಗೆ ತೊನ್ಲೆ ಏನ ಮಸಾಲಾಗ್ಲ ನಮ್ಮ ಮುಂಚಿ ಪಾಡುವ ಈತ್ ಬೋರ್ಡ್ ಹಾಕೊಂಡು ಕಟ್ ಮಲ್ತು ಪಾಡ್ರಿಗೆ ಬೊಕಾಯ್ತ ಎಗ್ಲಾಗೆ ತೊಂದೆ ನಾನು ವೇಸ್ಟ್ ಮಲ್ಪೂಜಿ ಒಂದು ತೆತ್ತಿ ಬೂತಾಯ್ದ ಬಾರಿ ಲಾಯ್ಕೊಂದು ಅಂಚಾದ ವೇಸ್ಟ್ ಮಲ್ಪೊಡ್ಚಿ ರಸಕ್ಕೆ ಪಾಡ್ದು ಬುಂಡಾಣ್ ಗ್ರೇವಿಗೆ ಇತ್ತೆ ಒಂಜಿ ಮೂಜಿ ಹಿಡ್ದು 4 ಚಮಚ ತಾರೆದ ಎಣ್ಣೆ ಪಾಡೊಂಡೆ ನಾನು ಮಸಾಲ ಫ್ರೈ ಮಲ್ಪರಿಗೆ ಇನ್ನು ಒಂಜಿ ಕಾಶ್ಮೀರಿ ರೆಡ್ ಚಿಲ್ಲೀಸ್ ಅವು ಘಾಟಿ ಮುಂಚಿನ 25 ಪಾಡೊಂಡೆ ನಾನು ದಾಯಪನ ಒಂದು ಖಾರ ಇಜ್ಜಿ ಖಾರ ಇತ್ತಂಡ ನಿಕ್ಕುಲು ಕಮ್ಮಿ ಪಾಡೋನ್ಲೆ ಬೊಕ್ಕ ಮೂಲಿಯಾನು ಊಲ ಖಾರದ ಮುಂಚೆ ಆ್ಯಡ್ ಮಲ್ತೊಂದು ಇಜ್ಜಿ ಖಾಲಿ ಪೆಪ್ಪರ್ ಮಾತ್ರ ಖಾರೋಗು ಬೊಕ್ಕ ಅಲ್ಪ ಗ್ರೇವಿಗೆ ಕಾಯಿ ಮುಂಚಿ ಆ್ಯಡ್ ಮಲ್ಪುನು ಇತ್ತೆ ಒಂದು ಫ್ರೈ ಆವಡು ಲಾಯ್ಕಾದ ಫ್ರೈ ಆಯಿನಿ ನಮ್ಮ ದೆಪ್ಪುಗ ಈ ಮಸಾಲ ಈ ಮುಂಚಿ ಫ್ರೈ ಆತಿನೇನು ಮಿಕ್ಸರ್ಗೆ ದೆತ್ತೊಂದುಲ್ಲೆ ನಾನು ಮುಂಚಿಗೆ ಸರಿ ಎಣ್ಣೆ ಪಾಡ್ಲೆ ಬೊಕ್ಕದ ಸಾಮಾನ್ಗೆ ಬೊಡ್ಚಿ ಒಂಜಿ 4-5 ಚಮಚ ಕೊತ್ತಂಬರಿ ನಾನು ರೋಸ್ಟ್ ಮಲ್ತೊಂದುಲ್ಲೆ ಮೂಲು ಒಂದೇನು ಅವೇ ಬಾಣಲಿಡು ಕಡಾಯಿಡು ಡ್ರೈ ರೋಸ್ಟ್ ಮಲ್ತೊಂಡಾಂಡು ಒಂದಕ್ಕೆ ಎಣ್ಣೆ ಮತ್ತು ಪಾಡ್ನು ಬೊಡ್ಚಿ ಮೂಲಪೈತೆ ಗ್ಯಾಸ್ ಆಫ್ ಮಲ್ತೊಂದುಲ್ಲೆ ನಾನು ಆಫ್ ಮಲ್ತೆ ದಾಯಪಂಡ ಸಾಮಾನು ಮತ್ತು ಕರ್ಚುಂಡು ಬೊಕ್ಕ ಸಾಮಾನು ಕರ್ಚಿಂಡ ಒಯ್ಟ್ಲ ಆತ್ರ ಕಲರ್ಲ ಬರ್ಪೂಜಿ ಟೇಸ್ಟ್ಲ ಆಪೂಜಿ 1/4 ಟೀ ಸ್ಪೂನ್ ಪೆಪ್ಪರ್ಲ ಪಾಡಿಯೆ ಮೂಲು ಜಾಗ ಮಲ್ತೊನ್ನೆ ನಡುಟು ಬೊಕ್ಕ 1/4 ಟೀ ಸ್ಪೂನು ಓಮ ಪಾಡಿಯೆ ಓಮ ಬೂತಾಯಿ ಬಂಗಡೆಗೆ ಬೋರ್ಡ್ ಹಾಪುಂಡು ಮೀನಿಗೆ ಬೊಕ್ಕ ಒಂಜಿ ಸ್ಪೂನ್ ಮಲ್ಲ ಸ್ಪೂನುಡು ಕೊತ್ತಂಬರಿ ಗ್ಯಾಸ್ ಆಫ್ ದೀತೆ ನಾನು ಐತೊಟ್ಟಿಗೆ 1/4 ಟೀ ಸ್ಪೂನ್ ಮೆಂತೆಲ ಪಾಡಿಯೆ ನಾನು ಬೊಕ್ಕ ಒಂಜಿ 1/4 ಟೀ ಸ್ಪೂನ್ ಸಾಸಿಮೆ ಪಾಡೊಂದುಲ್ಲೆ ನಾನು ಮಸ್ಟರ್ಡ್ ಸೀಡ್ಸ್ ಪಾಂಡ ಎಡ್ಡೆ ಬೂತಾಯಿ ಬಂಗಡೆಗೆ ಒಂತೆ ಸಾಸಿಮೆ ಪಾಡ್ಲೆ ಐತ ಬೊಕ್ಕ ಇತ್ತ ಗ್ಯಾಸ್ ಆನ್ ಮಲ್ತದು ಒಂಜಿ 2 ಮಿನಿಟ್ ಯಾನು ಜಸ್ಟ್ ಫ್ರೈ ಮಲ್ಪುನ್ ಚೂರು ರೋಸ್ಟ್ ಆತೆ ಪನ್ನಗ ಅವು ಪಜ್ಜಿ ಒರಿಯರೆ ಬಲ್ಲಿ ಮೆಂತೆ ಬೊಕ್ಕ ಸಾಸಿಮೆ ಮತ್ತು ಪಂದು ಅಂಚಾದು ಒಂಜಿ ಗಡಿ ತಾರ ಇಡು ಕಾಲು ತಾರೈನ ಯಾನು ಕಟ್ ಮಲ್ತು ಪಾಡೆ ಪುಳಿ ಮುಂಚಿ ಕೆಲವರು ಪಾಡೂಜೇರು ಅಂಡ ಪಾಂಡ ಎಡ್ಡೆ ಒಂಚೂರು ಬೊಕ್ಕ ಒಂಜಿ ಸ್ಪೂನ್ ಟರ್ಮರಿಕ್ ಪಾಡಿಯಾನು 3-4 ಗಾರ್ಲಿಕ್ ನಮ್ಮ ಗ್ರೇವಿಗ್ಲ ಪಾಡು ಅಂಚಾದ ಮೂಲು 3-4 ಪಾಂಡಯ್ಯವು ಬೊಕ್ಕ ಅವು ತಾರಾಯಿನ ಕಟ್ ಮಲ್ತು ನೆಕ್ಕ ಪಾಡೊಂದುಲ್ಲೆ ಒಂಜಿ 4-5 ಸ್ಪೂನ್ ಅವು ನಿಕ್ಕುಲು ಪಿರೇದಿನ ತಾರಾಯಾಂಡ ಒಂದು ಖಾಲಿ ಅವು ಕಾಲು ಕಟ್ ಮಲ್ದಿನ ಪೂರ ಮಸಾಲ ಯಾನಿತ್ತೆ ಅವೇ ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೆ ಪಾಡ್ದು ಇತ್ತೆ ನಮ್ಮ ಅವೇನು ಪೌಡರ್ ಮಲ್ಪೋಡು ಆಂಡಿತ್ತೆ ಒಂದು ಪೌಡರ್ ಮಲ್ಪುಗ ಬೊಕ್ಕ ಐಕ್ ನೀರು ಪಾಡ್ದು ಪೇಸ್ಟ್ ಮಲ್ತಂಡ ಆಂಡು ಸುರುಕೆ ನೀರು ಪಾಂಡ ಕಮ್ಮಿ ಅನಪ್ರ ಪೋಪುಂಡು ಆಯ್ತಾ ಮಸಾಲ ರೋಸ್ಟ್ ಮಲ್ದಿನೆತ್ತ ಇತ್ತೆ ನಮ್ಮ ಒಂಚೂರು ಪುಳಿ ಪಾಡ್ದು ಒಂಜಿ ಅರ್ಧ ಲೆಮನ್ ಸೈಜ್ದಾತು ಪುಳಿ ಜಾಸ್ತಿ ಪಾಡೋಡ್ಚಿ ಅವಳು ಟೊಮೆಟೊಲ ಪಾಡ್ದ ನಮ್ಮ ಅಂಚಾದು ಪುಳಿ ಜಾಸ್ತಿ ಪಾಡ್ರೆ ಪೋಪಿನ ಬುಡ್ಚಿ ಪುಳಿ ಇಂಚ ಕರೆಕ್ಟ್ ಮೆಜರ್ಮೆಂಟ್ ಡ್ಯಾನು ತೋಚದ ನಿಗಲಿಗೆ ಅರ್ಧ ಲೆಮನ್ದಾತು ಇತ್ತೆ ಅಂತೂಲೆ ಒಂದೇನು ಪೌಡರ್ ಮಲ್ತೆ ಪೌಡರ್ ಆಯಿನೆ ಮಾತ್ರ ನೀರು ಪಾಡ್ದು ಪೇಸ್ಟ್ ಮಲ್ತೊಂದು ಉಲ್ಲೇನು ಫಸ್ಟ್ ಡೇ ನೀರು ಪಾಡೋಡ್ಚಿ ಏತ್ ಬೋಡಾತೆ ನೀರು ಪಾಡ್ದು ಸಣ್ಣ ಕಡಿಗೋಡು ಮಸಾಲ ಸಣ್ಣ ಆತಂಡು ನಮ್ಮ ಇತ್ತೆ ಒಂದೇಕ ಗ್ರೇವಿಗೆ ರೆಡಿ ಮಲ್ಪುಗ ಪೂರ ಇಂಗ್ರೀಡಿಯೆಂಟ್ಸ್ಲ ನೈಸ್ ಪೇಸ್ಟ್ ಮಲ್ಪಲೆ ನೈಸ್ ಆವಡು ಪುಳಿ ಮುಂಚಿಗೆ ನೈಸ್ ಆಂಡ ಎಡ್ಡೆ ಹಾಕೊಂಡು ರಡ್ಡು
ಗಾರ್ಲಿಕನ್ನು ಕಟ್ ಮಲ್ತು ದೀತೆನು నేను ಮಾತೈತೆ ಕಟ್ ಮಲ್ತೊಂದುಲ್ಲೆ ಕೆಲವರು ಟೊಮೆಟೊ ಪಾಡೋಜೇರು ನಮ್ಮ ಪಾಡು ಟೊಮೆಟೊ ಎಡ್ಡೆ ಹಾಕ್ಕೊಂಡು ಇದನ್ನ ಪುಳಿ ಪುಳಿ ಹಾಕ್ಕೊಂಡು ಒಂಜಿ 2-3 ಚಮಚ 3-4 ಚಮಚ ತಾರದ ಎಣ್ಣೆಯನ್ನು ಒಗ್ಗರಣೆಗೆ ದಿವೊಂದುಲ್ಲೆ ಅಂತೆ ಬೆಚ್ಚವಾಡೊಂದು ಐಕೆ ರಡ್ಡು ಕರಿ ಲೀವ್ಸ್ ಪಾಡೊಂದುಲ್ಲೆ ಅನ್ಪನ್ನ ಬೇರ್ ಸೊಪ್ಪು ರಡ್ಡಿ ಸಳಿಯವು ಬೊಕ್ಕ ಲಾಸ್ಟ್ಗೆ ಒಗ್ಗರಣೆ ಪಾಡುಜಿ ಫಸ್ಟ್ ಡೇ ಒಗ್ಗರಣೆ ಪಾಡೊಂದುಲ್ಲೆ ಕೆಲವು ಸರ್ತಿ ಲಾಸ್ಟ್ ಡೇ ಒಗ್ಗರಣೆ ಎಲ್ಲ ಪಾಡುವೇರು ಫಸ್ಟ್ ಡೇ ಒಗ್ಗರಣೆ ಪಾಂಡ ಮಾತ ಒಟ್ಟು ಬೇಯ್ತದು ಶೋಕ್ ಹಾಕ್ಕೊಂಡು ರಡ್ಡು ಮಲ್ಲ ಗಾರ್ಲಿಕ್ ಬೆಳ್ಳುಳ್ಳಿ ಕಟ್ ಮಲ್ದಿನ ಬೆಚ್ಚ ಎಣ್ಣೆ ಪಾಡೊಂದುಲ್ಲೆ ನಾನು ಐತ ಬೊಕ್ಕ ಒಂಚೂರು ಅವು ಫ್ರೈ ಆವೋಡು ಬೊಕ್ಕ ಶುಂಠಿನ ಯಾನ್ ಕಟ್ ಮಲ್ತದು ಕ್ರಷ್ ಮಲ್ತದು ಈತೆ ಜಜ್ಜದು ದೀತೆ ಗುದ್ದುದು ಮಲ್ಲ ನೀರುಳ್ಳಿ ಲೈಕೆ ಪಾಡಿಯಾನು ಬೆಳ್ಳುಳ್ಳಿ ಒಂಚೂರು 2 ಮಿನಿಟ್ ಫ್ರೈ ಆಂಡೆ ಅವು ಬೊಕ್ಕ ಕಾಯಿ ಮುಂಚಿ ಖಾರದ ಅಂತಿನ ಒಂದು ಖಾರದ ಹಣ್ಣನಿಗಳು ತೂದು ಪಾಡಲಿ ಮಸಾಲಾಕ್ಕೆಲ್ಲ ನಮ್ಮ ಪಾಡ್ದ ಒಂದು ಲಾಂಚನೆ ಒಟ್ಟಿಗೆ ಪೂರ ಪಾಡೋಡು ಒಂದೇನು ಮಾತು ಒಂಚೂರು ಫ್ರೈ ಮಲ್ಪೋಡು ಚೂರು ಜಸ್ಟ್ ಒಂಜಿ 2-3 ಮಿನಿಟ್ ಆತಿ ಫ್ರೈ ಮಲ್ತದು ಬಿಸಾಲೆಡು ಲಾಯ್ಕಾದು ಮಣ್ಣ ಬಿಸಾಲೆಡೆ ಮಲ್ತಂಡೆ ಎಡ್ಡೆ 2-3 ಮಿನಿಟ್ ಒಂಚೂರು ಫ್ರೈ ಆಯಿನಿ ಮಸ್ತ್ ಫ್ರೈ ಆಪಿನ ಬಿಡ್ಚವು ಆತ ಎಡ್ಡೆ ಹಾಪುಜಿ ಟೊಮೆಟೊ ಎಲ್ಲ ರಡ್ಡು ಪಾಡೊಂಡೆ ನಾನು ಕೆಲವರು ಟೊಮೆಟೊ ಪಾಡುಜೇರು ಟ್ರೆಡಿಷ್ನಲ್ ಮೆಥಡ್ ಅಂಚೆ ಇಂಚ ಪನ್ಪೇರು ಆಂಡ ಟೊಮೆಟೊ ಪಾಂಡ ಪುಳಿತ ಒಂಚೂರು ನ್ಯೂಟ್ರಲೈಸ್ ಹಾಕ್ಕೊಂಡು ಇಜಿಂಡ ಪುಳಿ ಪುಳಿ ಆದ ನಿಕಲೆಗೆ ಒಂಚೂರು ಆ್ಯಸಿಡಿಟಿಲ ಜಾಸ್ತಿ ಹಾಕ್ಕೊಂಡು ಐಕೆ ಟೊಮೆಟೊ ಪಾಡ್ದು ಅವೇನು ಐತ ಪುಳಿನ ನಮ್ಮ ನ್ಯೂಟ್ರಲೈಸ್ ಮಲ್ಪೋಡು ಓಕೆ ಒಂದೇನಿತ್ತೆ ನಾನು ಒಂಚೂರು 2-3 ಮಿನಿಟ್ ಫ್ರೈ ಮಲ್ತೆ ಕಲ್ಲುಪ್ಪು ಪಾಡೊಂದುಲ್ಲೆ ಅನ್ ಮುಲ್ಪ ಕಲ್ಲುಪ್ಪು ಪಾಂಡ ರುಚಿ ಹಾಕ್ಕೊಂಡು 2 ಸ್ಪೂನ್ ಪಾಡೆ ನಿಕ್ಕುಲ್ ತೂದು ಪಾಡಲೆ ಮುಲ್ಪ ಟೊಮೆಟೊ ಒಂಚೂರು ಸ್ಮ್ಯಾಶ್ ಅವನ ಮುಟ್ಟ ಒಂಜಿ 2-3 ಮಿನಿಟ್ ಇಂಚ ಫ್ರೈ ಮಲ್ಪೋಡು ಟೊಮೆಟೊ ಒಂಚೂರು ಸ್ಮ್ಯಾಶ್ ಆಂಡೆ ಎಡ್ಡೆ ಒಂತೆ ಸಣ್ಣ ಕಟ್ ಮಲ್ತಂಡೆ ಎಡ್ಡೆ ತುಲೆ ಇಂಚ ಸ್ಮ್ಯಾಶ್ ಮಲ್ಪೋಡು ಅವೇನು ಟೊಮೆಟೊನು ಇತ್ತೆ ನಮ್ಮ ಒಂಚೂರು 2-3 ಮಿನಿಟ್ ಉಪ್ಪು ದೊಟ್ಟುಗು ಟೊಮೆಟೊ ನೀರುಳ್ಳಿ ಮಾತ ಬೇಯ್ತೀನಿ ಒಂಜಿ 5 ಮಿನಿಟ್ ಇಂಚನೆ ಮಲ್ತೊಂದಿಪ್ಲೆ ಪನ ಟೊಮೆಟೊ ಸ್ಮೂತ್ ಆಗೋಡು ಸ್ಮೂತ್ ಆಯಿನಿ ಈ ಮಸಾಲನ ಪಾಡ್ಗ ನೆಕ್ ಮಸಾಲನ ಪಾಡ್ದು ಚೂರು ಫ್ರೈ ಮಲ್ಪೋಡು ಫ್ರೈ ಪನ ಅಡೆಗೆ ಒಂಚೂರು ಐತೊಟ್ಟು ಮಿಕ್ಸಪ್ ಅವರೆಗೆ ಅಂಚಿಂಚಿ ಬಾಡ ಲೆಕ್ಕ ಮಲ್ಪುನು ಆತೆ ಬೊಕ್ಕದಲ್ಲ ಜಾಸ್ತಿ ಫ್ರೈ ಪೊಡ್ಚಿ ಅದಾಗ ಒಂಚೂರು ಲಾಯ್ಕ್ ಹಾಕ್ಬಿಡು ಇಂಚ ನೆತ್ತೊಟ್ಟಿಗೂ ಅಂಚಿ ಇಂಚಿ ಒಂತೆ ಮೋಪೋಡು ಪನ ತೂಲ ಹೈ ಉಂಡು ಒಂದು ಜಾಸ್ತಿ ಅರ್ಲೊಂದುಂಡು ಲಾಯ್ಕ್ ದಿಕ್ಕಿಂಡು ಮಣ್ಣ ಬಿಸಾಲಿಡು ಅಂಚ ಅದು ಬೇಗ ಹಾಕ್ಬಿಡು ಲಾಯ್ಕ್ ಅದು ಫ್ರೈ ಮಲ್ತೆಯನು ಫ್ರೈ ಪನ ಅಂಚಿ ಒಂಚೂರು ಮಸಾಲಾನು ತಿರ್ಗವನು ಇತ್ತೆ ಒಂತೆ ನೀರು ಪಾಡು ನೋಡು ಒಂತೆ ನೀರೇ ಮಲ್ತೊಂದುಲ್ಲೆ ನಾನು ನಿಕುಲ್ ದಪ್ಪದಿಂದ ಬೇತೆ ನಿಗಲೆಗೆ ಒಂಜಿ ಗ್ರೇವಿ ಬೋರ್ಡ್ ಹಾಕ್ಕೊಂಡು ಒಂದು ಯಾನೊಂಚೂರು ನೀರು ಮಲ್ತೊಂದುಲ್ಲೆ ಒನಸ್ಸಿಗೆ ಅವೇ ಮಿಕ್ಸಿ ತೊರತ್ತದು ನೀರು ಪಾಡ್ಗ ಎತ್ತು ಬೋರ್ಡ್ ಆತ ಪಾಡಲೆ ಯಾನಿತ್ತೆ ನೀರನ್ನು ಪಾಡಿಯೇ ಕೊಡೊಂತೆ ಯಾನು ಮಿಕ್ಸರ್ ದೆಕ್ಕದು ಮಿಕ್ಸಿದ ಜಾರ್ ದೆಕ್ಕದು ನೀರು ಪಾಡೊಂದುಲ್ಲೆ ಇತ್ತೆ ತುಲೆ ಕನ್ಸಿಸ್ಟೆನ್ಸಿ ದಪ್ಪ ಉಂಡು ದಪ್ಪ ಈತು ಬೋಡಾಂಡ ಈತೇದಿಲೆ ನಿಕ್ಕುಲು ಇಜೆಂಡ ತೆಳುದಿಲೆ ಮಸ್ತ್ ದಪ್ಪ ಬೊಡ್ಚಿ ಅವು ಆತ ಎಡ್ಡೆ ಅಪ್ಪುಜಿ ಒಂತೆ ಮೀಡಿಯಮ್ ದಿಲೆ ಯಾನೊಂಚೂರು ನೀರದಿ ಒಂದುಲ್ಲೆ ಕುಡ ಪಾಡೆ ಯಾನ್ ನೀರು ಆ್ಯಡ್ ಮಲ್ತೊಂದುಲ್ಲೆ ತುಲೆ ನೆಕ್ ಇತ್ತೆ ತೂವೋಡು ಕನ್ಸಿಸ್ಟೆನ್ಸಿ ಎತ್ತು ಎಂಚ ಬೈದಂಡು ಪಂದು ನಾನೊಂಚೂರು ನೀರು ಬೋಡು ಮಸ್ತ್ ದಪ್ಪ ಆಪುಣೊಂದು 3rd ಟೈಮ್ಲ ನೀರು ಪಾಡ್ದು ಯಾನು ಈತು ನೀರು ಮಲ್ತೆ ಪನ ಈತ್ ತಾಂಡ ಕರೆಕ್ಟ್ ಹಾಪುಡು ಅವು ಮೀನ್ಲ ಬೊಕ್ಕ ಬೇಯೋಡು ರಸೋಟೆ ಅಂಚ ಮೀನ್ದ ಕ್ವಾಂಟಿಟಿ ತೂದು ನಿಕ್ಕುಲು ಗ್ರೇವಿ ಮಲ್ತದು ಆಯ್ತಾ ರಸತಲ ಗ್ರೇವಿದಲ ತಿಕ್ನೆಸ್ ತೂದು ದಿವೋಡು ಹಾಪುಡು ಇತ್ತೆ ಒಂದು ನಮ್ಮ ಈತ ನೀರು ದಿಯೇನು ಆಯ್ತಾ ಬೊಕ್ಕ ಇತ್ತೆ ನಮ್ಮ ಒಂದು ನೀರುಳ್ಳಿ ಬೇಯನ ಮುಟ್ಟ ನೆಟ್ ನಿಗಲಿಗೆ ನೀರುಳ್ಳಿ ಬೇಯನ ಮುಟ್ಟ ನಿಕ್ಕುಲು ಗ್ರೇವಿನ ಬೇಯ್ಪವೋಡು ಇತ್ತೆ ಒಂದು ಮುಚ್ಚಿ ದೀಪೆಯಾನು ಆನಿಯನ್ ಬೇಯ್ಪಿನಾತ್ ಅದ ಕಮ್ಮೆನ ಬರ್ಪುಂಡು ಆನಿಯನ್ ಬೇಯ್ತಾಯಿನಿ ಕಾಯಿ ಮುಂಚಿ ಬತ್ತ ಬೇಯ್ತಾಯಿನಿ ಅಪ್ಪಗ ನಿಕ್ಕುಲು ಫಿಶ್ ಪಾಡೋಡು ಇತ್ತೆ ಯಾನು ಮುಚ್ಚಿದ ದೀಪೆ ಸಮ ಕೊದ್ದ್ಯಾಡು ರಸ ಗುಳುಗುಳು ಕೊದ್ದಿದ್ದು ಕಮ್ಮೆನ ಬತ್ತದು ಈರುಳ್ಳಿ ಮತ್ತು ಬೇಯ್ತಾಯಿನಿ ನಮ್ಮ ಫಿಶ್ ಪಾಡ್ಗ ತುಲೆ ಸಮ ಗುಳುಗುಳು ಕೊದ್ದಿದ್ದುಂಡು ದಿಕ್ಕೆಳ್ದು ಬೊಕ್ಕ ಮಣ್ಣ ಬಿಸಾಲೆಡ್ ಮಲ್ತಿನ ರುಚಿಯೇ ಬೇತೆ ಕಮ್ಮೆನೇ ಬೇತೆ ಆಯ್ತಾ ತುಲೆ ಲಾಯ್ಕ್ ಅದು ನೀರುಳ್ಳಿಲ ಬೇಯ್ದುಂಡು
ಲಾಯ್ಕಾಂಡು ಇತ್ತೆ ಮೀನು ಪಾಡ್ಗ ರಸ ಸಮ ಕೊದ್ದಿದಾಯಿನಿ ಪೂರ ಮೀನನ್ನ ಪಾಡೊಂದುಲ್ಲೆ ನಿಕಲೆಗೊಂತೆ ಜಾಸ್ತಿ ಗ್ರೇವಿ ಬೋಡಾಂಡ ಒಂತೆ ಜಾಸ್ತಿ ಪಾಡೊಂದು ಮಸಾಲ ಮತ್ತು ಮಲ್ಪೊಲಿ ತಾರ ಇಲ್ಲೊಂಚೂರು ಪಾಡೋಲಿ ತೊಂದರೆ ಇಜ್ಜಿ ಇತ್ತೆ ಫಿಶ್ ಪಾಡೊಂದುಲ್ಲೆ ನಾನು ಲಾಯ್ಕಾದ ಪಾಡ್ದು ಫ್ರೆಶ್ ಇತ್ತಂಡೆ ಎಡ್ಡೆ ಬೂತಾಯಿ ಬಂಗಡೆ ಮತ್ತು ಲಾಯ್ಕಾದ ಕೊದ್ದೆಡೊಂದು ಪಾಡ್ದಾಯಿನಿ ಹೊರ ಇಂಚ ತಿರ್ಗೋಡು ನಮ್ಮ ಬಿಸಲೇನು ಬೊಕ್ಕ ಬೇತಾಯಿನ ಸೌಂಟ್ ಪಾಡ್ರೆ ಬಲ್ಲಿ ಮೀನು ಬೊಕ್ಕ ಮೀನು ನಾನ್ ವೆಜ್ ಓವುಲ ಚಿಕನ್ ಆವಾಡು ಫಿಶ್ ಆವಡು ಸಮ ಕೊದ್ದಿಯೋಡು ಬೇಯೋಡು ನಾನ್ ವೆಜ್ಜನ್ನು ಆಯ್ನಾತ್ ಬೇಪದ ತಿಂಡ ಇಡ್ಡೆ ನಮ್ಮ ಒಂದು ಸಮುದ್ರೋಡು ಮತ್ತು ಮಸ್ತ್ ಕಲ್ಮಶ ಮತ್ತು ಉಪ್ಪುಂಡು ನಮ್ಮ ವಾಶ್ ಮಲ್ತದ್ದು ಉಪ್ಪು ಮಂಜೋಲ್ ಪಾಡ್ದು ದಿಕ್ಕದು ಸಮ ಬೇಪದ ತಿನ್ನೋಡು ಓವುಲ ಅಂಚೇನೆ ನಾನ್ ವೆಜ್ ಇತ್ತೆ ಒಂದು ವರ ಕುದಿ ಬತ್ತಂಡು ವರ ತಿರ್ಗಾಯನು ಬಿಸಲೇನು ವರ ಕುದಿ ಬತ್ತಿನೇ ಲಾಸ್ಟಿಗೆ ಒಂದಕ್ಕೆ ಫಿಶ್ದ ಎಗ್ ಪಾಡೋಡು ಎಗ್ದ ಫಿಶ್ ಪಾಡೋಡು ದುಂಬೆ ಪಾಂಡ ಪೂರ ಕಲಡ್ದು ಪೋಪುಂಡು ಒಂಜಿ ಬಾಯಿಲ್ ಬತ್ತಿನೇ ಪಾಡ್ಲಿ ಜನ ಲಾಸ್ಟಿಗೆ ಜಾವರ ಅವನಾಗ ಒಂಚೂರು 9 ಮಿನಿಟ್ ಕೊದ್ದಂಡು ಅವನು ಇತ್ತೆ ಪೂರ ಪಾಡಿ ಏನು ಪಾಡ್ದು ಮುಚ್ಚಿದಿದ್ದು ಮೀನು ಬೇಯನ ಮುಟ ವೇಟ್ ಮಲ್ಪುಗ ನಮ್ಮ ತೂಕ ಐತೆ ಒಂಜಿ 10 ಮಿನಿಟ್ ಆಂಡು ಏತ್ ಬೇಯ್ತಂಡು ಹೊರ ಇಂಚ ತಿರ್ಗೋನ್ಲೆ ನಿಕ್ಕುಲು ಸೌಂಟ್ ಪಾಡ್ರೆ ಪೋಡ್ಚಿ ಸೌಂಟ್ ಪಾಂಡ ಕಲಡ್ ಪೊಯ್ಲೆ ಕಾಪುಂಡು ಫಿಶ್ ಆಂಡ್ ಒಂದು ದಿಕ್ಕೆಲ್ಡ ಆಯ್ನೆಟ್ ಹಸ್ರದು ಒಂದು ಮೀನ್ದ ಬಿಸಾಲೆದ ಬೆಚ್ಚೋಗಿ ಪನ್ನ ಆತು ತಿಕ್ಕುಂಡು ಬಿಸಾಲೆ ಅಂಚ ಅದು ಬೇಯ್ಪುಂಡು ಇತ್ತೆ ಉಪ್ಪು ತುಯ್ಯ ಸಾಲ್ಟ್ ಕರೆಕ್ಟ್ ಉಂಡು ಲಾಯ್ಕ್ ಮೀನು ಬೇಯ್ದಂಡು ಕಮ್ಮೆನೆಲ್ಲ ಬೈದಂಡು ಹೊರ ಇಂಚ ಇಂಚ ಪಂದಂಡ ಆಂಡು ಬಿಸಾಲೇನು ಇತ್ತೆನ ಉಪ್ಪು ಪಾಡ್ದು ರಡ್ಡು ಒಣಸ್ ಮಲ್ಪುನು ಬೂತಾಯಿ ಪುಳಿ ಮುಂಚಿ ರೆಡಿ ಆತಂಡು ಮಿಕ್ಕಲೆಗೆ ಇಷ್ಟ ಒಂದು ರೆಸಿಪಿ ಪಂದ್ಯಾನು ಎನ್ನುವೆ ಎಂಕ್ ಬೊಕ್ಕ ಸಬ್ಸ್ಕ್ರೈಬ್ನ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ತದ ಮಾತೆರೆಗ್ಲ ಸಪೋರ್ಟ್ ಮಲ್ಪಲೆ ಸಬ್ ಟೈಟಲ್ಲ ಪಾಡ್ದೇನು ತೋಲೆ ಈತ ಲಾಯ್ಕಾದು ಬೈದಂಡು ಕಮ್ಮೆನ ಆತನ ಗ್ರೇವಿ ಬೊಕ್ಕ ಡೌಟ್ ಇತ್ತಂಡ ಹಿಂಗೆ ಕಮೆಂಟೆಡ್ ಪನ್ಲೆ ನಾನು ಐಕ್ ರಿಪ್ಲೈ ಮಲ್ಪುವೆ ಬೊಕ್ಕ ಮಾತೆರಡಲ್ಲ ಸಾರಿ ಕ್ಯಾನ್ವೆ ಅಂದಾಯ ಪನ್ನಾಗ ಕಮೆಂಟ್ಸ್ಗೆ ಮತ್ತು ರಿಪ್ಲೈ ಮಲ್ಪನ ಲೇಟ್ ಆಂಡು ನಾನು ಲಾಕ್ಡೌನ್ ವಿಲೇಜ್ ಪೋದಿತ್ತೆ ಪಂಡೆ ನಿಕ್ಕಲೆ ಆಲ್ರೆಡಿ ಪಂದಿತ್ತೆ ಸೊ ನನ್ನಲ್ಲಿ ಎಡ್ಡೆ ರೆಸಿಪೀಸ್ ತೋಜಾಗ ಬೊಕ್ಕ ಇಂಚೆನೆ ಸಪೋರ್ಟ್ ಮಲ್ತೊಂದು ಉಪ್ಪು ಲಿಂಕ್ ಥ್ಯಾಂಕ್ ಯು.